ಅಲ್ಲಿ ತಿರ್ತದ ಆಪೆದ ತೋಟಡ್ ಇತ್ತೆ ಆನ್ ಮೂಲುಲ ಬಾರಿ ಕಡ್ತದೆ ಪಂಡ ಓ ಮೂಲೊಂಜಿ ಈ ಜಾಗೆಡ್ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಪಾಡ್ದ್ ಇತ್ತೇನೆ ರೀಲ್ಸ್ ಮಂತ್ ಇತ್ತೆ ಇತ್ತೆ ಮೂಲು ತಿರ್ತಿ ತೋಟ ಮಾತ್ರ ಒಂಜಿ ಖುಷಿದ ವಿಷಯ ರಪ್ಪ ಬೊಕ್ಕ ಆನಿ ಒಂಜಿ ಯಾನೊಂಜಿ ದಿನ ಬನ್ನಗ ಈ ಪ್ಲೇಸ್ ಡ್ ಓ ಮೂಲಿ ಅಲ್ಲಿ ದುಂಬುಗ್ಲು ಉಂತಿಯೆರೆ ಆವೊಂದಿಜ್ಜಿ ತೂಪವನಿಕ್ಲೆಗ್ ಇತ್ತೆ ನಮ್ಮಡನೆ ಗಾಡಿ. Hi guys, welcome back to my YouTube channel. ಅಂತೆ ಲಾಗ್ ಬಂದೆ ರಡ್ಡ್ ಮೂಜಿ ಸುಮಾರು ದಿನ ಆಂಡ್. ಅಂಚ ಇತ್ತೆ ನಮ್ಮ ದಾದ ಪಂಡ ಯಾನ್ ಲಾಗ್ ಮಂತುವಲೆ ಪಂಡ, ಇನಿ ನಮ್ಮಲ್ಲ ತಿರ್ತದ ಆಪೆದ ತೋಟಡ್ ಫುಲ್ ಪಂತಿ ಬೀರ ಪೂರ ಬತ್ತುದೆರ್. ನಮ್ಮ ತೋಟಡ್ ಇತ್ತೆ ಬೇಲೆ ಪೂರ ಆದಾಂಡ್. ಅಂತೆ ಚೂರೊಟ್ಟು ಬೇಲೆ ಮಂತೆ ಪಂಡ ಬಾರೆದ ಪೂರ ಕಡ್ಪೆರೆ ಇತ್ತುಂಡು. ಮೂಲೆ ಪೂರ ಮೂಲೆ ಪೂರ ಬಾರೆ ಇತ್ತುಂಡು. ಏನ್ ಪೂರ ದೆತ್ತುನೆ ಬಾರೆ ಇನ್ ಪೂರ ಕಡ್ತುದು ತೋಡುಗು ಪಾಡಿಯೆ. ಅಂಚ ಇತ್ತೆ ಯಾನ್ ಮೂಲುಲ ಬಾರೆ ಕಡ್ತುದೆ. ಪಂಡ ಮೂಲೆ ಪೂರ ತೋಟಗ್ ಎಂಕ್ ನಮ್ಮ ತೋಟಗ್ ಉಂದು ನೀರು ಪೂರ ರಟ್ಟುಜಿ ಪೆಂಕ್ಲರ್ಡ್. ಅಂಚ ನೆಕ್ಕ ಪೂರ ಚೂರು ಕಮ್ಮಿ ರಟ್ಟುನೆ. ಅಂಚ ಮೂಲೆ ಪೂರ ಬಾರೆ ಕಡ್ತುದು ಕ್ಲೀನ್ ಮಂತ್ ನೆಟ್ಟೆ ಪೂರ. ಅಂಚ ಇಂದು ಬಾರೆ ಪೂರ ಕಡ್ತುದೆ, ಫುಲ್ಲು ಕ್ಲೀನ್ ಮಂತುದು. ಆಂಡ್ ಅಂಚಿಗ್ ಪೂರ ಅಡ್ಡ ಆವೊಂದಿತ್ತುಂಡು ತೋಟಗ್. ಅಂಚ ಅಂಚ ಫುಲ್ಲು ಪೂರ ಮೂಲು ಕಡ್ತುದು. ಬೊಕ್ಕ ಓ ಮೂಲೊಂಜಿ ಈ ಜಾಗೆಡ್ ಕರ್ಂಬು ಪೂರ ಇತ್ತುಂಡು. ಕರ್ಂಬು ಆ ಪಿಂಕ್ ಕಲರ್ ರಟ್ಟೊಂದು ಇಜ್ಜಾಂಡ್ ಅಂಚಿಗ್. ಅಂಚ ಅಂಚ ಕರ್ಂಬು ಪೂರ ದೆತ್ತುದು ಐನ್ ಬೇತೆಗ್ ನಡ್ತೆ. ಮೂಲು ಪೂರ ಮಡಲ್ ಪೂರ ಕಡ್ತುದು. ಅಲ್ಲ ಕರ್ಂಬುನು ಮೂಲು ನಡ್ತೆ, ಓ ಮೂಲು ನಡ್ದು ಪಾರ್ದೆ ಪಂಡ ನೀರು ಪೂರ ಪಾರ್ದು ಇತ್ತೆ ನನ ಬದುಕಿನ ಚಾನ್ಸ್. ಉಂದು ನಮ್ಮ ತೋಟ ಇತ್ತೆ. ಇಲ್ಲದ ಬೇಲೆ ಆವೊಂದುಂಡು. ಐತೆ ನಮ್ಮ ತಿರ್ತು ಪೋಯಿ ಅಲ್ಲಿ ತೋಟದ ಬೇಲೆ ಮಂತೊಂದುಲ್ಲೆರ್. ಅಲ್ಲಿ ಆ ಪಂತಿ ಪೂರ ದೆಪ್ಪುನ ಬೇಲೆ ತೋಜುಂಡು. ಲಾಗ್ ಒಂಜಿ ಕಂಟೆಂಟ್ಲ ಮಿಸ್ ಆವೊಂದುಂಡು. ಇನಿ ರಜೆಟ್ಲ ಉಲ್ಲೆ, ಇಲ್ಲಲ್ ಮಸ್ತ್ ಬೇಲೆ ಇತ್ತುಂಡು. ಅಂಚ ಅಮ್ಮ ಪೇಟೆಗ್ ಪೋಯೆರ್. ಇತ್ತೆ ಒಂಜಿ ಲಾಗ್ ಮನ್ಪುವೆ ಅಲ್ಪ ತೋಟದೊಂಜಿ ಮತ್ತೆ ಪೇಟೆಡ್ ಬರ್ಬೇಡ. ಅಂಚ ಇತ್ತೆ ಯಾನ್ ಒಂಜಿ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಪಾಡ್ದು ಇತ್ತೇನೆ, ರೀಲ್ಸ್ ಮಂತ್ ಇತ್ತೆ. ಅಂಚ ಅಂಚ ಇತ್ತೆ ಒಂಜಿ ಲಾಗ್ ಮನ್ಪುಗ ಅಂಚಿತ ಮಂತೊಂದುಲ್ಲೆ. ಬಲೆ ಆಡೆ ಪೋದರ್ಕ ಪೋಂದುಲ್ಲೇನೆ ಪೋಂದುಲ್ಲೆ ರೀಚ್ ಒಂದು ಬರ್ತೈತೆ. ಮೂಲು ತಿರ್ತಿ ತೋಟಡ್ ಉಲ್ಲೆರ್ ಪಂಚೆತ್ತೊಂದು. ಉಂದು ನಮ್ಮ ಕಂಡ, ನಮ್ಮ ಬುಕ್ಕಂದು ಆಪೆದ ತೋಟ. ಅಂಚ ಮೂಲ ಒಂಜಿ ತೋಡು ಉಂಡು, ತೋಡು ಪೋಪುನ ರೋಡ್. ಪಂಡ ದುಂಬು ಪೂರ ಎಂಕ್ ನೆಟ್ಟ್ ಜತ್ತುದು ಎಂಕ್ಲ ಕ್ರಿಕೆಟ್ ಆಪುನಗ ಬಾಲ್ ಪೂರ ಪೆಜ್ಜೆರೆ ನೆಟ್ಟೆನೆ ಪೋವೊಂದಿತ್ತು. ಇಂಚ ಒಂಜಿ ಉಂದುಂಡು ತೂಪು ಎಡ್ಡೆ ತೋಡು. ಇತ್ತೆ ತೋಡು ಉಂದು ಆದಿತ್ತುಂಡು, ನೀರಲ್ಲಿ ಎರ್ಕುದು. ಪಂಡ ಇತ್ತೆ ನೀರು ಇಜ್ಜತೆ. ಅಂಚ ಇದೊಂದು ನೆಟ್ಟೆ ಪೂರ ಎಂಕ್ಲ ಮೂಲೊಂಜಿ ಪೆಲತ್ತ ಮರ ಉಂಡು. ಐಟ್ ಪೆಲಕ್ಕಾಯಿ ಆಂಡ ಇಡೆಗ್ ತೋಡ್ಡೆ ಬೂರ್ನವು. ಅಂಚ ಅವು ತೋಡು ಬೂರ್ನ ಎಂಕ್ಲ ಪೆಜ್ಜೆರ ಪೂರ ಬರೊಂದಿತ್ತ. ಅಂಚ ತೋಟದಂಚಿಗೆ ಬೇಲೆ ಆವೊಂದುಂಡು. ಹಸಿರಸಿರಾಗಿ ಕಂಗೊಳಿಸುತ್ತಿರುವ ಅಲ್ಲಿ ಮಣ್ಣುಲ ತುಂಬೊಂದುಲ್ಲೆರ್ ತೋಟಗ್. ಮಣ್ಣುಲ ಪಾಡ್ದೆರ್. ಬೊಕ್ಕ ಬೇಲೆಲ ಆವೊಂದುಂಡು. ಅಲ್ಲಿ ಮಣ್ಣು ತುಂಬೊಂದುಲ್ಲೆರ್. ಐತೊಟ್ಟಿಗೆನೆ ಮಣ್ಣು ತುಂಬುನ ಒಟ್ಟಿಗೆನೆ ಮೂಲು ಪಂತಿಲ ಪೋವೊಂದುಂಡು. ಪಂತಿಲ ದೆತ್ತೊಂದುಲ್ಲೆರ್. ರಡ್ಡ್ ರಡ್ಡ್ ಬೇಲೆ ಬೊಕ್ಕ ಆನಗ ಒರಾನೆ ಆಪುಂಡು ಬೇಲೆ. ಅಂಚ ಇತ್ತೆ ಮೂಲು ಮಸ್ತ್ ಮಸ್ತ್ ದುಂಬುಲು ಉಂಡು. ಎಂತೆ ಪೋಪೆ ನನ ಇತ್ತೆ ಪೋದು ಇಲ್ಲದ ಲಾಗ್ ಮನ್ಪುವೆ. ಪಿದಡ್ವೆ ನನ. ಮುಲ್ಪ ಮಸ್ತ್ ದುಂಬುಲು ಉಂಡು. ನಿರೆಲ್ಡ್ ಬಸ್ಸ್ ಉಂತುವೆ. ಅಂಚ ಮೂಲು ಸೌಂಡುಗ್ಲ ಬೊಕ ಕೇನುಜಿ. ಅಂಚ ಸಂಕ ದುಂಬು ಸಂಕ ಉಂದು ಇತ್ತುಂಡು, ಮೊಟ್ಟು ಸಂಕದ ನೆಟ್ಟೆ. ಯಾನೊಂಜಿ ದಿನ ಬನ್ನಗ ಈ ಪ್ಲೇಸ್ ಡ್ ಮೂಲಿ ಮುಲ್ಪರ್ದ್ ತಿರ್ತ್ ಸುಂಕ ತಿರ್ತ್ ತೋಡುಗ್ ಇಂಚ ತೋಡುಗು ಬೂರ್ದಿನೆ. ಅಂಚ ಲಾಸ್ಟ್ ಟೈಮ್ ಅಂಚನೆ ಯಾನ್ ಇಂಚನೆ ಬರ್ಸ ಟೈಮ್ ಉಡೆ ಪೋನಾಗ ಆ ಸ್ಟೆಪ್ ಪೋದು ತೋಡುಗೆ ಬೂರ್ನೆ. ಅಪ್ಪ ಎಂಕ್ಲ ಬಿಜೆಪಿ ದ ಬೂತ್ ಒಂದು ಗ್ರೂಪ್ ಉಂಡು. ಯಾನ್ ಬೊಕ ಅಪ್ಪ ಕಮೆಂಟ್ ಪಾಡಿಯೆ ಇಂಚ ಇಂಚ ಆತುಂಡು ಯಾನ್ ಬೂರ್ದು ರಿಪೇರಿ ಮನ್ಪೊಡೆ ಕೈನ್ ಕರೆಕ್ಟ್ ಮಂತ್ ಕೊರ್ತೆರ್. ಮಾತ್ರ ಒಂಜಿ ಖುಷಿತ ವಿಷಯ ಅಪ್ಪ ಬೊಕ್ಕ ಆನಿ ಒಂಜಿ ಮನದಾನಿ ಬತ್ತುದು ಸಂಕ ಸ್ಟೆಪ್ ಮಂತ್ ಕೊರ್ತೆರ್ ಅಂಚ. ಯಾನ್ ಅಲ್ಪ ಪಿದಾಡಿಯೆ ಪಿದಾಡ್ದ್ ನನ ದಾದ ಅನ್ಪುಂಡು ದುಂಬುಗ್ಲ ಉಂತಿಯೆರೆ ಆವೊಂದಿಜ್ಜಿ ಯಾನ್ ಇಲ್ಲಡೆ ಬತ್ತೆ ಬತ್ತೆ ಮೂಲು ವ್ಲಾಗ್ ಮನ್ಪು ದಾದ ಮನ್ಪು ದಾದ ಕಂಟೆಂಟ್ ಇತ್ತುಂಡ ತೂಪಾವೆ ನಿಕ್ಲೆಗ್ ಬಲೆ. ಬೊಕ ದಾದ ಪಂಡ ಯಾನ್ ಈತ್ ಮುಟ್ಟ ನಿಕ್ಲೆಗ್ ಇಲ್ಲದ ಕಂಟೆಂಟ್ ಇಲ್ಲದ ನೆನ್ ಇಲ್ಲದ ಕರೆಕ್ಟ್ ಆದ್ ತೂಪಾದಿಜತೆ ತೂಪಾವೊಂದುಲ್ಲೆ ಎಂದೇ ಇಲ್ಲದ ಬೇಲೆ ಆತುಂಡು. ಸಾರ್ನೆದ ಬೇಲೆ ಆರುಂಡು ಎದುರು ಪೂರ ಸಾರ್ನೆ ಆತುಂಡು ಸಿಟ್ ಔಟ್ ಪೂರ ಆಂಡ್ ಅಂಚ ನನ ನನಲ ಬೇಲೆ ಆರುಂಡು ಉಂದು ನಮ್ಮ ಇಲ್ಲ್ ಇಲ್ಲದ ಬೇಲೆ ಆವೊಂದುಂಡಾತೆ. ಇತ್ತೆ ಯಾನ್ ಅವೇ ಮಾಲೆ ಪಾರ್ದ್ ಬತ್ತುರುಕ್ಕ ವೀಡಿಯೋ ಶೂಟ್ ಮಂತ್ ಇಂದು ಬೇಲೆ ಪೂರ ಆತುಜಿ ಅಂಚ ಅಂತೆ ಬೇಲೆ ಸುಮ್ಮ ಮನ್ಪೊಡು ಅಂಚ ಮುರಣಿ ಮಣ್ಣು ಕಲತ್ತನೆ ಇಂದು ಎಕಡೆ ಕರ್ಂಬು ದೆತ್ತುನೆ ಅಂಚ ಬೇಲೆ ಆವೊಂದುಂಡಾತೆ ಸಿಟ್ ಔಟ್ ಬೇಲೆ ಪೂರ ಆತುಂಡು ಅಂಚ. ನಮ್ಮ ಕಿನ್ನಿ ಕಂಜಿ ಕುಲ್ಲುದಲ್ ಮೂಲು ಕುಲ್ಲುದು ಅಲಾತಿಗೆ ಇತ್ತೆ ಮೇದು ಪೂರ ಆಂಡ ಅಲ್ನ ಇದಾದಿತ್ತೆ ಕುಲ್ಲುದಲ್ ಅಲ್ ಕೊಂಡರ ಆಪುಂಡು ಅಡಂಜಿ ಅಲ್ನೊಂಜಿ ಶೂಟ್ ಮನ್ಪುಂಡು ತೂಲೆ. ದಾನೆದಿ ದಾದೆ ಮಣಿಪುಜಾಲೆ ಅಲೆಗ್ ಮೇದಿತ್ತೆ ಮೇದಿತ್ತೆ ಕುಲ್ಲುದನೆ ನಲ್ಲ ಮೇತಾಂಡ್ ಅಡೆತ್ತ ಚೂರ ಲಕ್ಕುದು ಪೋಪಾಲ ಉಪಾಸ್ ಮೇಪಲ್ ಅಂಚ. ಅಂಚ ನಮ್ಮ ಬೊಕ್ಕೊಂಜಿ ಕಿನ್ನಿ ನಾಯಿ ಉಂಡು ಅವ್ಲ ಕೊಂಡಾಡ ಆಪುಂಡು ಇನಿತ್ತೆ ಮೀಪದ ಐನೆ ಆತೆ ಚೂರು ಎಕ್ಕಡ ಮೀಪದ್ ಯಾನ್ ಯಾನ್ ಇಲ್ಲಲ್ತಿನ ಯಾನ್ ಮೀಪವೆ ಅಂಚಿತ್ತೆ ಇನಿ ಎಕ್ಕಡ ಅಮ್ಮ ಮೀಪಾಯೆರ್ ಅಂಚ. ಇಂಚಿನ ಇತ್ತೆ ಎಂಕ್ಲೆಗ್ ಗೂಡ್ಲೊಂಜಿ ಆತುಜಿ ಇತ್ತೆ ಗೂಡು ಮನ್ಪೊಡಾತಿತ್ತೆ ಅಂಚ. ಅಂಚಿತ್ತೆ ಐನ್ ಓಡೆಗ ಪೋತ ಅವು ಪೋತುಂಡು ಅಂಚ ಇತ್ತೆ ಕಟ್ಟುದಿತ್ತಿನಿ ಇತ್ನೆ ಎಕ್ಕಡ ಅಮ್ಮ ಕಟ್ಟುದಿತ್ತೆರ್ ಐಟ್ ಮಡಲ್ಡ್ ಕಟ್ಟುದಿತ್ತೆರ್ ನನ ಮಣ್ಣುಡು ಪೋಡ್ಯೊರ್ಮೆ ಆಡ್ನೊಟ್ಟಿಗೆ ಮೀಪದ ಆಯ್ನೊಟ್ಟಿಗೆ ಪೋಪುನೆ ಮಣ್ಣುಡು ಪೋಡ್ಯೊರ್ಮೆ ಅಂಚೆ ದುಂಬುಡು ಉಂತಾದ್ ಬುಡ್ಪುನೆ ಎಂಕ್ಲ ಒರ ಮೀಪದ ಅದುಕ ಅಂಚಿತ್ತೆ ಓಡೆಗ ಪೋತುಂಡು ಅವು. ಅಂಚಿತ್ತೆ ಅವು ಬತ್ರುಕ ಐತ ಲಾಗ್ಲ ತೂಪವೆ ಓಡೆ ಪೋತುಂಡು ಗೊತ್ತುಜಿ ಲೆಪ್ಪು ತೂಕ. ಜೋಲೆ ಜೋಲೆ ಇಜ್ಜಿ ಇತ್ತೆ ಬರುವೆ ತೂಕ ಯಾನ ಲಾಗ್ ಪೂರ ತೂಪವೆ ಕೊಂಡಾಡಪುಡೆ ಆಡಲ. ಗೈಸ್ ಯಾನಿತ್ತೆ ಪೇಟೆಗೆ ಪೋವೊಂದುಲ್ಲೆ ಅಮ್ಮ ಪೇಟೆಡ್ ಉಲ್ಲೆರ್ ಯಾನಿತ್ತೆ ಪರಿಯೆರೆ ಬತ್ತಿನಿ ರಿಕ್ಷಾ ಇತ್ತೆ ನಮ್ಮಡನೆ ಗಾಡಿ ಪುನ ಬೊಕ್ಕ ಪನ್ನಗ ನಮ ಪಾಂದೆ ಪೇರ್ಲ ಸರಿ ಆಪುಜಿ ಯಾನ್ ಪೋವೊಂದುಲ್ಲೆ ಪೇಟೆಗ್ ನಮ್ಮಲ ದಾರಿ ಇಡೆಗ್ ಪೋವೊಂದುಲ್ಲೆ ಯಾನ್. ಗೈಸ್ ಪೇಟೆಗ್ ಪೂರ ಪೋದು ಬತ್ತೆ ಅಮ್ಮನ್ಲ ತೋತೆ ಇತ್ತೆ ಇಲ್ಲಲ್ ಉಲ್ಲೆ ಅಂಚ ಇತ್ತೆ ಸಾಮಾನ್ ಪೂರ ಕೊನೊತುದೆರ್ ಉಂದು ಪುಂಡಿ ಪೂರ ಅಂಚ ಇತ್ತೆ ಅಲ್ಪದ ಶಾಮ್ ಪುಂಡಿ ಪೂರ ಕೊನೊತುಂಡ ಮೂಜಿ ಗೋಣಿ ಪುಂಡಿ ಪತ್ತ್ ಪತ್ತ್ ಕೆಜಿದ 30 ಕಿಲ ಅಂಚ. ಅಂಚ ಯಾನ್ ಪೋದು ಕೊನೊತ್ತುನೆ ಗಾಡಿಡ್ ಯಾನ್ ಅಮ್ಮಲ ಬತ್ತುನೆ. ಗೈಸ್ ಬೊಕ ಯಾನ್ ಪಂಡತೆ ಕಡೆಕ್ ಕಿನ್ನಿ ನಮ್ಮ ತೂಪವೆ ಜೂಲಿನಂದ್ ಇಂದೆ ಮೂಲು ಉಂಡು ಭಯಂಕರ ರಪ್ಪ ಅಂಗದ್ನೆ ಆಪುಂಡು ಚೂರು ಉಂದು ಏತ್ ಮಸ್ತ್ ನೀರು ಬರ್ಪುಂಡು ದಾನೆ ಬೆ. ಕರ್ದಿಂಚಿ ಗೊಬ್ಬು ಮಿತ್ತಿಂಡ್ ಬೊಕ ಅಲ್ಲು ಕೊನತ್ತೆ ಕಟ್ಟಿಯೆ ಇತ್ತೆ ಅಂಗದ್ ಕೊನಿತಿನಿ ಬಡ ಭಯಂಕರ ಅವ್ಲು ಎಕಡೆ ನಾಡಿಯೆತೆ ನಾಡ್ನಗ ಅಲ್ಲು ಮಡಲ್ದಲ್ಲಿ ಇತ್ತುಂಡು ತೂನಗ ಅಲ್ಲು ಉಂಡು ಅಂಚ. ಇತ್ತೆ ಟ್ಯಾರಿಸ್ ಉಲ್ಲೆ ಮೂಲು ಟ್ಯಾರಿಸ್ ನಮಕ್ ತಾರೆ ಬೊಂಡ ದೆಪ್ಪುನ ಮೂಲೆ ಉಂಡು ತಾರೆ ಮುಲ್ಪರ್ದ್ ಎಕ್ಕಲ್ದ್ ದೆಪ್ಪೊಲಿ ಬೊಂಡ ಆತ್ ಒಂಜಿ ಬೊಂಡ ದೆತ್ತೆ ಬೊಕ ರಡ್ಡ್ ತಾರಾಯಿ ತಿಕ್ಕೊಂದಿತ್ತುಂಡು ಅಂಚ ಬೊಂಡ ದೆಪ್ಪುನ ಆ ತಾರಾಯಿಡ್ ದೆಪ್ಪೊಲಿ ದೆತ್ತ್ ಇತ್ತೆ ತಾರಾಯಿ ಐಟ್ ಬೊಂಡನೆ ಇಜ್ಜಿ ಅಂಚ ಒಂಜಿ ಬೊಂಡ ಇತ್ತ್ಂಡ್. ಪೋವೊಂದುಲ್ಲೆರ್ ಗೈಸ್ ದಾಯೆ ಯಾನ್ ಬೊಕ ಈ ಲಾಗ್ನ್ ಎಡ್ಡೆ ಮಂತೊಂದುಲ್ಲೆ ಏರ್ ಪೂರ ಎನ್ನ ಚಾನಲ್ ನ್ ಸಬ್ಸ್ಕ್ರೈಬ್ ಮಂತಿಜರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನೆಕ್ಸ್ಟ್ ದ ಲಾಗ್ ಡ್ ತಿಕ್ಕುವೆ ಇಂಚಿನ ಸಪೋರ್ಟ್ ಇಪ್ಪಡ್ ಏರ್ ಪೂರ ಎನ್ನ ಚಾನಲ್ ನ್ ಪೊಸತಾದ್ ತೂವೊಂದಿತ್ತೆರ್ಡ ಸಬ್ಸ್ಕ್ರೈಬ್ ಮನ್ಪಂದಿನಕುಲು ಮನ್ಪುಲೆ ನೆಕ್ಸ್ಟ್ ಲಾಗ್ ಡ್ ತಿಕ್ಕುವೆ ಟೇಕ್ ಕೇರ್ ಬೈ ಬೈ.